welcome back to my YouTube channel. Inshallah ಮಾತೆಲ್ಲ ಸೌಖ್ಯಲ್ಲ ಪನ್ನೆ ನಿಮ್ಮ ಏರ್ಪುರನ ಚಾನೆಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ಲಿಕ್ಕೆ ಪನ್ನ ನೀನಿತ್ತೆ ವಿಡಿಯೋ ಶುರು ಮಾಡ್ತಂದಿಲ್ಲ ಅಪ್ಪ ನಮ್ಮ ಏನ ವಿಡಿಯೋ ಮಾಡ್ತಂದಿಲ್ಲ ಇನಿ ಏನ ಕಾಣತ್ತಿದ್ದಾರೆ ಇದು ಮೇಕಪ್ ಸೆಟ್ ಏರೆ ಮೇಕಪ್ ಮಾಡ್ತು ನೀನಿ ಎಂಚ ಮಲ್ಪರ ಎಡ್ಡೆ ಮಲ್ಪರ ಇಜ್ಜ ಶೋಕ್ ಮಲ್ಪರತ ಜಿಯಾನ್ ಶೋಕ್ ಮಲ್ಪೆಗೆ ಮೇಕಪ್ ಐಕೋಸ್ಕರ ಏನ್ ಮೇಕಪ್ ದಾಲ ಮಲ್ತಿದ್ದಿಜ್ಜಿ ಚೂರು ಲಿಪ್ಸ್ಟಿಕ್ ಒಂಚೂರು ಪಾಡೋ ಕುಲ್ದನ್ ಮಾತ್ರ ದಾಲ ಪಾಡೋ ಕುಲ್ದಿಜ್ಜಿ ದಾದ ಪಂಡ ಕೋಡನ ಒಂದು ಕೋಡೆ ವಿಡಿಯೋ ಬಂದಿತ್ತೆ ಹೆಚ್ಚ ಲೈಕ್ ಬರ್ತಂಡ ಯಾನಿನಿ ಮೇಕಪ್ ದ ವಿಡಿಯೋ ಮಲ್ಪೆ ಬಂದು ಅಂಚಾದ ಐವ ಲೈಕ್ ಕ್ರಾಸ್ ಆತನ ಐಕೋಸ್ಕರ ಇನಿ ಜಿಯಂಡ ಮೇಕಪ್ ಮಲ್ಪ ಒಂದುಲ್ಲೆ ಮಸ್ತ್ ನಿದ್ರೆ ಯಾರೊಂದುಂಡೆ ಆಂಡ ನನ್ನ ಮೇಕಪ್ ಮಲ್ಪ ಜಿಯನ್ ಒಂದೇ ಪ್ರಾಬ್ಲಮ್ ದಾದ ಪಂಡ ವಿಡಿಯೋ ಬರ್ರ ಆಯ್ಗೆ ಅಪ್ಪ ಮನಸ್ಸಿಕ್ಕೊಂದಿಲ್ಲ ವಿಡಿಯೋ ಮಲ್ಪೊಡೊಂದು ಅಪ್ಪಾಗ ಮಲ್ಪಂಡ ವಿಡಿಯೋ ಮಲ್ಪಿದ ಅದು ಹೋಗ್ಕೊಂಡು ಬೊಕ್ಕ ನಮಕ್ಕೆ ಅಪ್ಪ ಟೈಮ್ ತಿಕ್ಕೊಂಡು ಆಯ್ನೊಟ್ಟು ಮಲ್ಪುಗ ಬಂದೇನು ಮತ್ತೆ ಅಪ್ಪಾಗ ಹಾಪುದು ಇಂಚೆನೆ ಪತಿ ಇದು ಫುಲ್ ಹಾಡು ಹಾಕೊಂಡು ಎಕ್ಕಡೆ ಕಾಂಡೆ ಶುರು ಮಲ್ದೆ ಮಮ್ಮಿ ಅಂದರೆ ಮೇಕಪ್ ಮಲ್ಪೆ ಅಂದು ಅಂದ್ರೆ ಏಕೆ ಏನ ಕೆಲಸ ಪೂರ ಹಾಡು ಹೇಳ್ತಕ್ಕ ಮಲ್ಪಲೆ ಬಂಡೆ ತಿಳಿತೆ ಓಡ್ಬೋಡಿಂದೆ ಭಯಂಗ ಅಂತಿಲ್ಲ ಎಪ್ಪನ ಮೇಕಪ್ ಮಲ್ಪರಿಜ್ಜ ಆಗಿನಿದ್ರೆ ನಿಮಗೆ ಅವರ ಮೇಕಪ್ ಶುರು ಮಲ್ಪುಗ ನಿಕ್ಲೆ ಗ್ಲಾಸ್ ಉಂಡು ಮಸ್ತ್ ಜಿಯನ್ ಮೇಕಪ್ ತೂವಾರ ಅಕ್ಲೆಗ್ಲ ಓಕೆನಾ ಚಾಲೆಂಜ್ ಡನ್ ಹೋಗಿಲ್ಲ ವೆರಿ ಗುಡ್ ಪಲ್ಯ ಚಾಲೆಂಜ್ ಮಲ್ಪೈತೆ ಪಲ್ಯ ನಿಕ್ಕೆ ಕೋಡೆ ಪಂತ ಯಾನ್ ಕೋಡೆ ಪಂದಿತ್ತೆ ಮೇಕಪ್ ಮಲ್ಪೆ ಅಂದ್ರೆ ಕೋಡೆ ಮಲ್ಪೆ ಪಂದಿತ್ತೆ ಇನಿ ಮಲ್ಪಲ್ಲೇ मस्त मस्त लाइक मल्पले वेरी गुड शुरू मल्पुगा वेरी गुड इद्द जन्न मेकअप शुरू मल्पले हां गो पाडवार शुरू कुमोनेग पूरा स्टिकर बंदियोडे स्टिकर इपಡ जन्न मेकअप इंच पता नहीं पाडले शुरू कईना पाडवार उन्नन पाडने पाडिता ಪೌಡರ್ ಸುರುಕು ಮಾಡ್ತೀರ ಕ್ರೀಮ್ ಇದು ಮೋನೆ ಮುರ್ದಿ ಓಡು ಇಂಚಿ ಸರಿ ಓಂಡು ಕೊಂಚ ದಿವಸಕ್ಕೆ ಎತ್ತೇನೆ ಕ್ರೀಮು ಅಪ್ಪ ಒಂದು ಪುರ ಯಾರೇಗ ಬೊಕ್ಕ ಅತ್ತೆ ಒಂದೊಂದು ಕ್ರೀಮ್ ಒಂದೇ ಕೆಪ್ಪೆಡು ಮೂರು ಈ ಸೈಡ್ ಇದ್ದೆ ಅವು ಕ್ರೀಮ್ ಲಿಪ್ಸ್ಟಿಕ್ ಅದು ಪೂರ ಏರೇ ಪಾಡ್ರ ಕ್ರೀಮ್ ಪೂರ ಒಂದು ಪಂಡು ಕೊಟ್ಟ ಪ್ರಯೋಜನ ಇಜ್ಜಿ ಇದು ಎದುರು ಬಲ್ಲಿ ಇಂಚಿರ್ತಿರ್ಲಿ ಇಂಚಿ ಪಾಡು ಮೇಕಪ್ ಎಲ್ಲೆಲ್ಲ ಜೋಕುಲು ಬರೆಯುತ್ತಣ್ಣ ವಿಡಿಯೋ ಜಪ್ಪಾರ ಪೋರ್ಚಿ ಜೋಕುಲು ಜಪ್ಪಾಯ ಎಲ್ಲ ഞാൻ ബൊക്കാൻ അഞ്ചിത്തിരിക്കുക ദയപ്പണ്ട ഇഞ്ചിത്തിരിക്കില്ല ഈ ഇഞ്ചിത്തിരിക്കില്ല ഞാൻ ബൊക്ക അഞ്ചിത്തിരിക്കുക അക്കലേക്ക് ബൊക്ക തൂവാടത്ത് അക്കലേക്ക് സർപ്രൈസ് ആവടത്ത് ഞാൻ മാത്ര മേക്കപ്പ് ഓടെ പാടുവാറേನು Mama, ini nak cream pura pada dulu le. Ini pada balik. ये रेगला मेकअप दा मेकअप वो जैसे पूछ रहा ठंडा हुआ ये रेगला मेकअप कल पर इतने नमक कल पाले नेट बाटे मुझे ये तो देखो
ಇದು ಮೇಕಪ್ ಕ್ಲಾಸ್ ಕೊಡ್ತಾರ ಬಾಬು ಅಕ್ಲೇ ಪೂರ ಫೋನ್ದ ಮೇಕಪ್ ಮಲ್ಪಾರ ಪಂಡು ಕೊಡ್ತಾರ ಅಕ್ಲೇ ಪೂರ ಇದು ಕಲ್ ನಾನು ಪಂಡು ಕೊಡ್ತಾರೆ ಕಲ್ಲೆ ಮೇಕಪ್ ಪೂರ ಪಂಡು ಕೊಡ್ತಾನೆ ಕುರಂಜ್ ಬಾಬೆ ಕುರಂಜ್ ಬಾಬೆ ಖಾಲಿ ಆಪ ನಾನು ಎನಕೈ ಪರ್ಚು ಮೆಲ್ಲ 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 ಚೋಕಾಳು ಕನ್ನಡಿ ತೂನಂಗನೆ ಗೊತ್ತಾವ ಸೇಮ್ ಚಾನಲ್ ಅವನ ಕೈ ಮುಂದೆ ಕೈ ಬಾಣ ಈ ನಾಲೆಜ್ ಇದನ್ನ ನಾನು ಅಂಗಿ ಗೋರಿಜಿನ ತೋಜಿನದ ಅವು ತೋಜಿನದಲ್ಲ ಕ್ಯಾಮರಾ ಎಂತ ಉಂಡಕ್ಕೆ ಕೋಡಿಗೆ ಆಗುತ್ತೇವೆ ರಾಣಿ ಬುಕ್ಕನೆ ತೂವಳ ಅತಿ ಸೋಕು ಮೇಕಪ್ ಮಾಡ್ತಿರ್ತೀನಿ ಅತೆಪ್ಪ ಬಾಬಿ ಇತ್ತು ಸೋಕು ಮೇಕಪ್ ಮಾಡ್ತಿರ್ತೀನಿ ನಿತ್ಯನಕ್ಕೆ ಚಪ್ಪಾಡಿ ಮುಂಚಿನ ಮಜಾ ಆಪು ಜತೆ ನಾವು ಯಾವ ಐತೆ ಪಾಡ್ಲೆ ಬಾಬು ಕೈತ ಮೋನೆ ದಂಡದ ತೆಕ್ಕೋದು ಕೈತ ಬುಕ್ಕ ಹೋಗ್ತದೆ ಇದಕ್ಕೋಸ್ಕರ ಉಂಟೆ ಪಾಡ್ದ ಅನ್ಕೋನೆ ಸೊಪ್ಪಿಲ್ಲ ಇಲ್ಲ ಆಯ್ತು ಮಾಡ್ತೀನಾ ಇದು ಕೈತ ಆಟ ಮಲ್ಪರಬಹುದು ಇಂಚ ಕೈತುಲೇನ ಕೈ ಶಾಂಡ್ ನನ್ನ ರೆಡ್ ಬೇರೆ ಉಂಟು कार्ड पड़ो कई कार्ड कार्ड पाड़ने कार्ड कार्ड नेक्स्ट पूरा कार्ड ईत बगे दक्कंदी लाइक स्टिकर दी जार पौडर पाड़ी जार कार्ड पड़च बाबू कार्ड बक्का पड़गा कार्ड बक्का पड़गा कार्ड बक्का पड़गा इंच दिले कार्ड बक्का पड़ले दक्कंदी नेक्स्ट पौडर अविंचुकोरी अंड पाडवाई दक्कंदी पिंचुकोरी इंच इंच उंटोडी तो जोड़ता मेकअप मल्पना तो जोड़ो इंच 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 इंचिया मूल तो जोड़ो ये यान मात्र मारे तो जपाओ ये रंडा तो जपाओ रहता मुने मेकअप मल्पना ये रीति सोगरा मेकअप मल्पनी हाँ इन्हीं माने अंतच मल्ले जीर पाडले पौडर बेगा सुंदर मात्र अलग ओपन आंड नेक्स्ट नन्न दादा पाडुवारु औदिल्ल आयन पूरा औदिल्ल इदन्न पूरा मेत्तवने बोडी इदे गडियारा अय्यो हां ये ना मोने साड़ी तो जोड़ी यार मेकअप मत हां शौक तो जेरा मम्मी मम्मी फोटो तो जेरा शौक मत पाडले इरे बक्का पान मेकअप मत परिवे लेफ्ट जेर बक्का ये शौक मत जेरना अर्ध वाटर पौडर अर्ध कुट्टिद पौडर एन्न मोने डोडಲು ಮಾತ್ರ
ಇಂಚಿತ್ತಲೆ ಈ ಒಟ್ಟಾರ ತೋಜೆ ಒಂದು ಪೌಡರ್ ಜಿಯಾನೆ ಚಾಯ್ಸ್ ಮಾಡ್ತೇನೆ ದಾದ ಪಂಡ ಹಾಗೆ ಶೆಕೆಕ ಪಾಂಡಕ್ಕೆ ನೇನೆ ಬೋರ್ಡ್ ಅಂತ ಹಟ್ಟೊಟ್ಟು ಆಡೆ ಯಾವ ಇಂಚನೆ ಪೋಯ ಮಾರ್ಕೆಟ್ಗೆ ಆಡ ಫಿನಿಶ್ ಆಡ ಒರೆ ಸರಪುರ ದಾಳಿಜ್ಜೆ ಮೂರ್ತಲೇರು ಒರೆ ಸರಪುರ ದಾಳಿಜ್ಜ ಇಜ್ಜಿ ಗೊಚ್ಚ ಕಂಡಿದ್ದು ಶೋಕಾಣ ನೀವು ಫೋಟೋ ತಿಡಲೆ ಜಿಯಾನ್ ಇಡಲೆ ಇಡಲ್ಲ ಈ ಸುರುಕು ಇಡಲ್ಲ ಇದನ್ನ ಶೋಕ ಹಾಕಿದ್ದು ಬಂತೇರಿ ಈರು ಉಂತೋಡೆ ನೋಡು ವೀಡಿಯೋ ಆನೆಲ್ಲ ನಾನು ಒಂದು ಪುರ ಅಂಡ ಮುಗಿನ ನನ್ನದಲ್ಲ ಪಾಡ್ರ ಇದ್ದದ ನಾನು ಮಾತ್ರ ನಮ್ಮ ಲೆಕ್ಕ ಚಪ್ಪವೆ ಮಾತ್ರ ಏರ್ಲ ಪೊಡಿ ಹಚ್ಚಿ ರೆಡಿ 1 2 ಏರೆಗ್ಲ ಮದ್ಮೆಗು ಐಕ್ ನೆಕ್ ಪೂರ ಬೋಡಿ ತಂಡ ಈಗಲ್ಲ ಮೇಕಪ್ ಒಂದು ಇಂಜಿನ ಬಾಬು ಸಿಕ್ಕ ರೀತಿ ಜಾರಿ ಪೂರ ಮಾಡ್ತದೆ ತಂಡ ಪಾರ ಪೋಸ್ತಿದೆ ಪಣ್ಣ ಪೋಡಿವ ಜೋಕು ಪರ ಈ ದಮ್ಮಂದ ಮೇಕಪ್ ನಮ್ಮ ಸ್ಟಿಕ್ಕರ್ ಓಡ ಇವ ಲೈಕ್ ಬಂದಾಗ ನಾನು ಇನ್ನು ದೊಡ್ಡ ಇನ್ನಿತ್ತ ವಿಡಿಯೋಗೆ ಲೈಕ್ ಬರ್ಕೊಂತು ಕಜ್ಜಿಯ ನೀತೆನ್ನ ಮೋನೆ ಮೇಕಪ್ ಮಾಡ್ತಿದೆ ನಿಕ್ಲೆಗಿಲ್ಲ ಅಂತಿದೆ ಪೂಜಪ್ಪ ಒಂದಿಲ್ಲ ನಮಗೆ ಏತ್ ಹುಷಾರ್ ಬಂದ ತಪ್ಪು ಯಾವ ಬಾಬು ನಾನು ಈ ಪೌಡರ್ ಮಿತ್ತು ಕೂಡ ಕ್ರೀಮ್ ಬಂದ ಎಂಚ ಯಾನೆ ಒಚ್ಚಿ ಎನ್ನ ಮೋನೆ ನಂಗೆ ತಗೊಂಡು ಹಾಕೋದು ಒಂದಂತ ಕಮ್ಮಿ ಮಾಡ್ಬೆ ಒಲ್ಲ ಜಾಲೆ ಹಾಕ್ಬೋದು ಸೆಕೆತ ಪೌಡರ್ ಪಾಡ್ದನತೆ ಕಣ್ಣು ಪೂರ ಉರಿ ಬರೋದೊಂದು ಎಂಗೆ ಕೊಡಿ ಅಪ್ಪ ನನ್ನ ಮನೆದು ಅಪ್ಪ ಯಾವ ಬಾಬು ಈ ಪೌಡರ್ ನಿಂತು ಕೂಡ ಪಾಡೊಚ್ಚಿ ಯಾವ ಮಮ್ಮಿ ಶೋಕೋಜ್ ಬೇಡ ಸೋಯ ಮಾರ್ಕೆಟ್ಗೆ ಮೇಕಪ್ ನನಗ ಮೇಕಪ್ ಬಾಕಿಂಡ ನನಗ ಬಾಕಿಂಡು ಒಂದು ತಮಾಷೆ ಮಲ್ತೇನೆ ಜಿಯಾನ್ ನೋಡ್ತಿಡು ವಿಡಿಯೋ ಮಲ್ತಾರೆ ಏನ ಮಲ್ಪರು ಗೊತ್ತಾವ ಆಯ್ತು ಮಸ್ತ್ ಆಸೆ ಆಗ್ತದೆ ಮಮ್ಮಿ ಯಾನ್ ಮೇಕಪ್ ಮಲ್ಪೆ ಅಂದ್ರೆ ಅಂಚೆನೆ ನಿಕ್ಲೆಗ್ಲ ತಜಪ್ಪಗಣ್ಣ ಅಂಡ್ ಜಿಯಾನ್ ಇಂಚ ಮೇಕಪ್ ಮಲ್ಪೆ ಬಂದು ಎಂಚ ಬಂದತ್ತು ಫನ್ನಿ ಚಾಲೆಂಜ್ದಲ್ಲೇ ಕಾಪುಂಡತ್ತ ಜಿಯಾನ್ ಒಂಜಿ ಮಂತಲೆ ಕಾಪುಂಡು ಎಂಚ ಅಂತ ಕಮೆಂಟ್ ಬಂತ ಪಲ್ಲೆ ದಾದ ಪಂಡ ಯಾವ ಬಾಬು ಹೆಂಗೆ ಸತ್ಯ ಅನ್ನ ಮೊನೆ ತೂದು ಎಂಕೆ ಕೊಡಿ ಹಾಕೊಂಡು ನಿನ್ನೆ ಇದೇ ನಿನ್ನೆ ಫೋನ್ ನೋಡೋದು ಒಂಜಿ ಜೋಕುಲ್ಲ ಉಂಟಾಯ ಇದು ನಾನು ಪೌಡರ್ ಪಾಡಿ ಬಕ್ಕಲ್ಲಿ ಎಲ್ಲ ಕ್ರೀಮ್ ಪಾಡಿದ್ದು ಸ್ಪೆಷಲ್ ಮೋನೆ ತೋಜಿಂದ ಕ್ರೀಮ್ ಪಾಡ್ನ ಏನ್ ಮಾಡ್ತೇನೆ ಗುಮ್ಮೆದ ಲೆಕ್ಕ ಈರತ್ತೆ ನಾನು ಶಾಪ್ ಮಾಡ್ತೊಂದಿಲ್ಲಾರ ಯಾವ ಬಾಬು ಕ್ರೀಮ್ ಪತ್ತ ಶಾಪ್ ಮಾಡ್ತಾರೆ ಹಾಕುಚಿ ನಾನ ಅವು ಕ್ರೀಮ್ ಖಾಲಿ ಹಾಕಲತ್ತಂದ್ರೆ ಇದು ನಮ್ಮ ಮೇಕಪ್ ಅಕ್ಕೋ ಯಾವ ಮೇಕಪ್ ಎಲ್ಲ ಎಂಚಾನ್ಕೆಲ್ಲ ಮೇಕಪ್ ಮಮ್ಮಿ ಮಂತನ ಮೇಕಪ್ ಎಂಚಾನ್ಕೆಲ್ಲ ಎಂಚಾಂಡ್ ಮಮ್ಮಿ ಮಂತನ ಮೇಕಪ್ ನಿಕ್ಲೆಗೇರೆಗ್ಲ ಮಲ್ಪರೆತ್ತಂಡ ಮೇಕಪ್ ಮೂದುಲೆ ಮೂದು ನಿಕ್ಲೆಗೇರೆಗ್ಲ ಮೇಕಪ್ ಮಲ್ಪರೆತ್ತಂಡ ಕಮೆಂಟ್ ಮಲ್ತ ಪಲ್ಲೆ ಯಾನ್ ಬತ್ತದು ಇಕ್ಲೆ ಮೇಕಪ್ ಮಲ್ಪೆ ಇರಿಯತ್ತ ದುಡ್ಡು ದೆತ್ತೊಂದು ಮೇಕಪ್ ಮಲ್ತನೇಕ 5 ರೂಪೀಸ್ ಇಡೆ ಮೇಕಪ್ ಮಲ್ಪೆ ಹಿಂದಕ್ಕೆ 5 ರೂಪೀಸ್ ಇಲ್ಲ ಜಾಸ್ತಿ ಅಣ್ಣ ತಪ್ಪು ಜಾಸ್ತಿ ಅಣ್ಣ ಕಮ್ಮಿ ಅಣ್ಣದು 5 ರೂಪೀಸ್ ಜಾಸ್ತಿ ಅಣ್ಣ ಆತಿಜಿ ನಾನೆಲ್ಲ ಮಿಗಿದ್ದೀಜಿ ಯಾವ ಎನ್ನ ಮೇಕಪ್ ದ ಪೂರ ಖಾಲಿ ಯಾವ ಒಂದು ಮಾಡಚ್ಚಿ ಒಂದು ವೇಸ್ಟ್ ಮಾಡ್ಕೊಡ್ಸಿ ಕ್ರೀಮ್ ದಾಯ್ ನಾನು ಆಡತ್ತ ಮೇಕಪ್ ಪೂರ ಆಡ ಕೊಡೋಣ ಯಾವ ವೀಡಿಯೋ ಮುಗಿಪುಗ ಇಜಿನ ನಮ್ಮ ಮನೆ ಪೂರ ಕ್ರೀಮ್ ಪತ್ತ ಅದು ಮೋನೆಲ್ಲ ಗಡಿಗೆ ಪೇರು ಬೊಕ್ಕ
ಏನ ಕ್ರೀಮ್ ಲ ವೇಸ್ಟ್ ಹಾಕೊಂಡು ಕೊಕ್ಕಡಿಜಿಂಡಲ್ಲ ಅಂಚ ಖಾಲಿ ಒಂದು ತಮಾಷೆಗೆ ಫನ್ನಿ ಚಾಲೆಂಜ್ ಆದ ಮಲ್ಪೇನು ಜಿಯಾನಿಗೆ ಮಸ್ತ್ ಆಸೆ ಇತ್ತು ಮಮ್ಮಿಗೆ ಮೇಕಪ್ ಮಲ್ಕೊಡು ಒಂದು ಅಂಚ ಅದು ನಿಕ್ಲೆಗ್ಲ ತೊಜಪ್ಪಾಗ ಜಿಯಾನ್ ವಾನಮ್ಮೊಂದು ಮೇಕಪ್ ಮಾಡ್ತಿದ್ದೆ ಅಂದ್ರೆ ಯಾನ್ ಅಂಚಿ ಇಂಚಿ ಮಾಡ್ತಿದ್ದೆ ಅಂತ ದೆತ್ತೆ ಮೋನಿಯಲ್ಲಿ ಜಿಂದ ಅವಳ ತೂವರ ಆಗಿಟ್ಟಿದ್ದೆ ಎಂಚ ಎಂಚ ತೋಜ ಬಂದು ಸುರು ಯಾನೆ ಕೇನ್ವೆ ಕಮೆಂಟ್ ಮಾಡ್ತಾ ಬಂದಿದ್ದು ದಾದ ಪಂಡಿತ ಕಾರಿಗೆ ನೈನ್ ಪಾಲಿಶ್ ಪಾಡೋದಿಲ್ಲ ಅವನ್ ಕಾರ್ ಒಂಚೂರು ಕಾಲಿ ತೋಜನ ಕಾರಿಗೆ ಒಂಚೂರು ಕಾರದಂತೆ ಆ ಫ್ರೆಂಡ್ಸ್ ಏನಿತ್ತ ಎಲ್ಲಿಯ ವಿಡಿಯೋ ನೀಡಿಗೆ ಹೆಣ್ಣು ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಒಂದು ವೇಳೆ ವಿಡಿಯೋ ಇಷ್ಟನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ನೆಕ್ಸ್ಟ್ ಜಿಯಾನನ್ ಬತ್ತೊಂದಿ ಅಂತ ಅಲ್ಲ ಚಾಲೆಂಜ್ ಮಲ್ಪೊಲಿಯ ಪನ್ನ ಕಮೆಂಟ್ ಮಲ್ಪು ಪಲ್ಲ ಇಂಕ ಬೊಕ್ಕ ದಾದ ಪಂಡ ಇಂಕ ಇಂಚ ಪಾತ್ರೆ ಗೊತ್ತೊಂದಿಜ್ಜು ಒಂಥರ ತೋಜೊಂದುಂಡತೆ ನಮ್ಮೋನೆ ಪೂರ ಇಕ್ಕೋಸ್ಕರ ನೆಕ್ಸ್ಟ್ ವಿಡಿಯೋ ಟಿಕ್ ಆದ್ಮೇಲೆ ಮಾತೇರಿಗ್ಲ ಬಾಯ್ ಬಾಯ್